ನಮಸ್ತೆ ಮಾತೆರೆಗ್ಲ. ಇನಿ ಗುಜ್ಜಾದ ಬೊಕ ಕಡಲೆದ ಸುಕ್ಕ ಮಲ್ಪುಗ. ಗುಜ್ಜ ಕಡಲೆ ಸುಕ್ಕ ಫಂಕ್ಷನ್ ಸ್ಟೈಲ್ ಮಲ್ಪುಗ. ಐಕೆ ಯಾನ್ 1/4 ಕೆಜಿ ಕಡಲೆನ್ ರಾತ್ರಿ ಇಡೀ ನನೆತೀತೆ. ಕಪ್ಪು ಕಡಲೆ ಅವಡು ಲಾಯ್ಕ್ ಆಪುಂಡು, ರುಚಿ ಆಪುಂಡು ಕಪ್ಪು ಕಡಲೆ. 1/4 ಕೆಜಿ ಕಡಲೆನ್ ನನೆದೀತಿನೇನು ರಾತ್ರಿ ಇಡೀ ದೆಕ್ಕದು ಇತ್ತೆ ಯಾನ್ ಕುಕ್ಕರ್ಡ್ 4 ವಿಸಿಲ್ ಮಲ್ತದು ಬೇರೆ ದೀವೊಂದುಲ್ಲೆ. 4 ವಿಸಿಲ್ ಬರೋಡು, ಅವು ಸ್ಮೂತ್ ಆವೊಡು ಕಡಲೆ ಬೇಯ್ತದು. ಇತ್ತೆ ಕಡಲೆ ಮುರ್ಕುನಾತ್ ನೀರು ಪಾಡಲೆ, ಮುರ್ಕುದು ಒಂಚೂರು ಜಾಸ್ತಿ ಅವು ಆತಿ ಆವುಂಡು ನೀರು. ಇತ್ತೆ ನಮ್ಮ ಬೇರೆ ದೀಕ ಕಡಲೆನ್ ನೀರು ಪಾಡಿಯನ್. ಒಂದು ಬೊಲ್ದು ಕಡಲೆ ಆತ್ ಟೇಸ್ಟ್ ಆಪುಜಿ, ಒಂದೊಂತೆ ಲಾಯ್ಕ್ ಆಪುಂಡು ಕಪ್ಪು ಕಡಲೆ ಕಾಂಬಿನೇಷನ್. ಇತ್ತೆ 2 ಚಮಚ ಉಪ್ಪು ಪಾಡಿ, ಉಪ್ಪು ಬೋಡಾಪುಂಡು ನಮಕ್ ಪನ್ನ ಕಡಲೆ ಬೇಯನಗ ರುಚಿ ಆವೊಡು, ಐಕ್ ಉಪ್ಪು ಆತ್ ಪಾಡ್ಲೆ. ಬೊಕ ಗುಜ್ಜದ ಕಲ್ಲಿಗೆ ಪನ್ಪೆರ್ ಉಂದೆಕ್, ಒಂಜಿ ಲತ್ತ್ ಗುಜ್ಜ ತಿಕ್ಕುದುಂಡು. ಉಂದೇನ್ ಇತ್ತೆ ಯಾನ್ ಮೂರ್ನ ತೋಜಾವೆ. ಇತ್ತೆ ಕುಕ್ಕರ್ಡ್ ಯಾನ್ ಉಂದೇನ್ ಬೇರೆ ದೀವೊಂದುಲ್ಲೆ ಓಯೆನ್ ಕಡಲೆನ್. ಬೊಕ ಗುಜ್ಜನ ಎಂಚ ಕಟ್ ಮಲ್ಪುನು ತೋಜಾವೆ ಯಾನ್. ಮಂಜೊಲ್ ಒಂಚೂರು ಪಾಡೊನ್ಲೆ ಕಡಲೆ ಬೇಯನಾಗ, ಬೇಗ ಸ್ಮೂತ್ ಆಪುಂಡು. ಇತ್ತೆ 4 ವಿಸಿಲ್ ದೆಪ್ಪುಗ ತೂಲೆ. 4 ವಿಸಿಲ್ ದೆತ್ತೆ ಯಾನ್. ಒಂದು ಸ್ಮೂತ್ ಆಂಡ್ ಕಡಲೆ, ಚಪ್ಪೆ ಆಂಡ್. ತೂಲೆ ಈತ್ ಸ್ಮೂತ್ ಆವೊಡು, ಇಜಿಂಡ ಅವು ನಮಕ್ ಎಡ್ಡೆ ಆಪುಜಿ. ಉಂದು ಸ್ಮೂತ್ ಆಂಡ ಲಾಯ್ಕ್ ಆಪುಂಡು ತಿನ್ನಾಗ. ಇತ್ತೆ ಗುಜ್ಜನ ಯಾನ್ ಕಟ್ ಮಲ್ತೊಂದುಲ್ಲೆ. ಗುಜ್ಜದ ಕಲ್ಲಿಗೆ ಪನ್ಪಿನಿ ತುಳುಟು. ಒಂಜಿ ಶಾರ್ಪುದ ನೈಫ್ ಪತ್ತೊಂದೆ ಯಾನ್. ಕತ್ತಿಡ್ ಕಟ್ ಮಲ್ಪುನಾಂಡ ಕತ್ತಿಡ್ ಕಟ್ ಮಲ್ಪುಲೆ. ಒಂಚೂರು ಒಂದು ಗುಜ್ಜ ಕಟ್ ಮಲ್ಪುನಾನೆ ಹೆಡ್ಡೇಕ್ ಮಲ್ಲ, ಮೂರ್ನಾನೆ ಕರಕ್ಕರಿ. ಸಣ್ಣ ಕೊಚ್ಚೋಡು. ಇತ್ತೆ ನೆತ್ತ ಮಾಯಣ ಪನ್ಪೆರ್, ಗಮ್ಮುನು ಕಲೆಕ ನಮ ಮಾಯಣ, ತುಳುಟು ಮಾಯಣ ಪನ್ಪಿನಿ. ಗಮ್ಮುನು ಕಲೆವಂಗ, ಇಜಿಂಡ ಕೈಕ್ ಪತ್ತುಂಡು. ಬೊಕ ಕೈಕ್ ಒಂಚೂರು ಎಣ್ಣೆ ಪೂಜೊಂಡ ಎಡ್ಡೆ ಒಂದು ಕಲೆವನಾಗ. ರಡ್ಡೆತ್ತಲ ಮಾಯಣ ಕಲೆಯನ್, ಪ್ಯೂರ್ ತುಳು ಯೂಸ್ ಮಲ್ಪುಗ. ಬೊಕ ನೆತ್ತ ಚೂಲಿ ಕಲೆವೊಡು, ಕೈ ಜೋಕೆ ಮಾತ್ರ ಜಾಗ್ರತೆ. ದಾಯೆ ಪಣ್ಣಾಗ ಶಾರ್ಪ್ ಉಂಡು, ಎನ್ನ ಕೈಕ್ ಆಲ್ರೆಡಿ ತಾಗ್ದಂಡಿತ್ತೆ. ಅವು ಪ್ರಾಕ್ಟೀಸ್ ಬೋಡೈ ಕರೆಕ್ಟ್ ಅದು ಗುಜ್ಜ ಆತ್ ಪ್ರಾಕ್ಟೀಸ್ ಇತ್ತಂಡಲ ಎಂಕ್ ತಾಗ್ದಂಡು. ತುಲೆ ನೆತ್ತ ಚೂಲಿ ಮಾತ್ರ ಗೆಪ್ಪೊಡು, ಸೂಲಿ ಗೆತ್ತುಜಿಡ ಅಗ್ಯನಗ ಚೂರು ಕಡಕ್ ಆಪುಂಡು ನಂಕ್. ನೆತ್ತ ತುಲೆ ಲಾಯ್ಕಾದ್ ಈತ್ ಚೂಲಿ ಪೋಡು, ಉಂದು ಮಾತ್ರ ಒರಿಯೋಡು. ಲಾಯ್ಕಾದ್ ಯಾನ್ ಕಟ್ ಮಲ್ತೆ, ಚೂಲಿ ಕಲೆಯೆ ಕಟ್ ಮಲ್ದಿಜಿ. ಇತ್ತೆ ಇತ್ತಿನ ಮಾಯಣಲ ನೆಟ್ಟು ನಮ್ಮ ದೆಪ್ಪುಗ ಗಮ್ಮನ್. ಗಮ್ಮು ದೆತ್ತದ ಅವು ಗಮ್ಮು ಬರೋಂದು ದೆಪ್ಪುಂಡು, ಪಜ್ಜಿ ಆತ ಅವು ಎಲ್ಲಿ ಆತ ಪರಂದಿ. ಬೊಕ ಪೆಲಕಾಯಿ ಕಾಯಿಗ್ ಗುಜ್ಜೆ ಪನ್ಪಿನಿ ಕಲ್ಲಿಗೆ. ಐತ ಬೊಕ ಇತ್ತೆ ನೆತ್ತ ಚೂಲಿ ಮಾತ ಕಲೆ ಉಂಬೆ ಯಾನ್. ಕಲೆದಾಯಿನಿ ಕಟ್ ಮಲ್ಪುನ ತೂಕ. ಚೂಲಿ ಮಾತ ಕಲೆದಾಂಡ್, ಸೂಲಿ ಕಲೆದಾಯಿನಿ. ಇತ್ತ ಐತ ಬೊಂಡು ಕಲೆಯೋಡು. ಬೊಂಡುಗೆ ಏನು ಅನ್ಪಿನಿ, ಗೂಂಜಿ, ಗೂಂಜಿ ಪನ್ಪಿನಿ. ಗೂಂಜಿ ಮಾತ ಕಲೆಯೋಡು. ಅವು ಕಲೆಜಿಡ ಬೊಕ ಅವುಲಂಚಿನ ಅಗ್ಗೆರೆ ತಿಕ್ಕುಂಡು. ಉಂದು ಮಾತ್ರ ಲತ್ತ್ ಮಸ್ತ್ ಅಂಚ ಅದು ಒಂತೆ ಒರಿಂಡಲ ಮಲ್ಲೇಜ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ತುಲೆ ನಡುತ ಕಟ್ ಮಲ್ಪೊಡು ಐತ, ಇಂಚ ಒಂಜಿ ಭಾಗ ಮಲ್ಪೊಡು. ಅವೇನು ಪೀಸ್ ಪೀಸ್ ಮಲ್ತದು ಸೀಳು ಮಲ್ತದು ದಿವೊನೊಡು. ಇತ್ತೆ ಗೂಂಜಿ ಕಲೆಲೆ ಲಾಯ್ಕ್ ಮಲ್ತದು ಕಲೆಯಾನ್. ಅವು ಗೂಂಜಿಲ ಯೂಸ್ ಆಪುಂಡು, ಅವೆಲ್ಲ ಅವು ಪೊಡು ಪಾಡ್ ದೀಪೆರ್. ಅವು ನುರ್ಪರೆಗ್ ಕುಕ್ಕು ನುರ್ತಿಲೆಕ ಲಾಯ್ಕ್ ಆಪುಂಡು. ಇತ್ತೆ ಒಂದೆತ ಗೂಂಜಿ ಕಲೆದಾಯಿನಿ ನಮ ಕೊಚ್ಚೋಡು, ಸಣ್ಣ ಕೊಚ್ಚೋಡು. ಅವೇನು ಕತ್ತಿಡ್ ಕೊಚ್ಚುನಾಂಡಲ ಒಂಜಿ ಮಣೆ ದೀದ್. ಯಾನ್ ಉಂದೆಟೆ ಎಂಕ್ ಬಲ ಆಪುಂಡು, ಅಂಚ ಅದು ಯಾನ್ ಚಾಕುಡೆ ಕೊಚ್ಚೊಂದುಲ್ಲೆ. ಅಂಚ ಅದು ಪರ್ತೆ ಉಂಡು ಉಂದು ಚಾಕು ಬಾರಿ. ಅಂಚ ನಿಕುಲು ಕೈ ಒಂಜಿ ಜಾಗ್ರತೆ ಮಲ್ತೊನ್ನಿ ಗುಜ್ಜೆ ಗೆತ್ತನಾಗ. ನನ್ನ ಮೇರು ಮೀನು ಶೆಟ್ಟಿಸ್ ಕಿಚನ್ ಗುಜ್ಜ ಬೇಗ ಬೇಗ ಕಟ್ ಮಲ್ದೇರ್ ಪಂದ್ ಕೈನ್ ಮಾತ್ರ ಕಟ್ ಮಲ್ತೊನೊಡ್ಚಿ, ಆಯ್ನ ಜಾಗ್ರತೆ ಮಲ್ತೊನ್ನಿ. ಅವು ಬಂಗ ಉಂಡು ಗುಜ್ಜ ಕಟ್ ಮಲ್ಪರೆಗ್. ಅಂಚ ಅದು ಇತ್ತೆ ನೆತ್ತ ಗೂಂಜಿ ಕಲೆದು ನಮ ಅವೇನು ಸಣ್ಣ ಕೊಚ್ಚುನು ತೋಜಾವೇನು. ಅವು ಪೂರ ಕಲೆ ಒಮ್ಮೆ ಸುಮಾರು ಪೊರ್ತು ಆಪುಂಡು ಕಲೆವರೆ. ಯಾನೊಂಜಿ ಮರತ ತುಂಡು ದೀವೊಂದೆ. ಐಕ್ ಇಂಚ ಸೀಲ್ ಸೀಲ್ ಮಲ್ತದು ಇಂಚ ಇಂಚ ಕೊಚ್ಚೋಡು, ಕೋರಿ ಕೊಚ್ಚಲೇಕ ಕೊಚ್ಚೋಡು. ಗೆರೆ ಪಾಡ್ದು ಇಂಚ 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 ಕೊಚ್ಚಿದ ತಿರ್ತು ಬೂರೋಡು ಅವಂಚಿ. ಅವೇನು ಬೊಕ ನಮ್ಮ ನೀರು ಪಾಡ್ದು ದೀವೊಡು, ಲಾಯ್ಕ್ ಆಪುಂಡು. ಸಣ್ಣ ಆವೊಡು. ಸಣ್ಣ ಬಣ್ಣಗ ಒಂದು ಲತ್ತದ ಅಂಚ ಅದೊಂತೆ ಗಡಿ ಗಡಿ ಇತ್ತುಂಡಲ ದಾಲ ಮಲ್ಲೆಜ್ಜಿ. ಇತ್ತೆ ಒಂದು ಕೊಚ್ಚಿದು ಪೂರ ಪೀಸ್ ಪೀಸ್ ಆದ್ ನೀರು ಪಾಡೋಡು, ಅವೇನು ತೋಜವೆ ಯಾನ್. ಉಂದೇನಿತೆ ಇಂಚಲ ಸೆಪ್ರೇಟ್ ಮಲ್ತಿ ಬೊಕ ಗೂಂಜಿ ನಮ್ಮ ಒಂದು ತರಕಾರಿ ಕಟ್ ಮಲ್ಪುನ ಪ್ಲೇ ಒಂದು ಉಪ್ಪುಂಡು ಅತೆ, ಐಟ್ಲ ಕಟ್ ಮಲ್ಪೊಲಿ. ಇಂಚ ತರಕಾರಿದ ಕಟ್ ಮಲ್ಪುನ ಮತ್ತು ವೆಜಿಟೇಬಲ್ಸ್ ಮತ್ತು ಐಟ್ಲ ಅಂಚ ಕಟ್ ಮಲ್ಪೊಲಿ. ಆಂಡ ನೆಟ್ ಒಂಚೂರು ಕೈ ಮಾತ್ರ ಜಾಗ್ರತೆ ಬೋಡಾಪುಂಡು, ಐಟ್ ಈಸಿ ಆಪುಂಡು ಮರತ ತುಂಡುಡು. ನೀರು ಪಾಡೊಂಡೆ ಯಾನು. ನೀರು ಪಾಡೊಂದು ಆಯಿನಿ ಒಂಚೂರು ಕಲರ್ ಚೇಂಜ್ ಆಪುಂಡು, ಕಣತ್ತೆ ಲೆಕ್ಕ ಆಪುಂಡು. ಐಕ್ ಲಾಯ್ಕ್ ಮಲ್ತ್ ನೀರು ಹಿಡ್ದು 2 ಸರ್ತಿ ಲುಂಬೋಡು, ಒಂದು ವಾರ ಲುಂಬುಂಡಯ್ಯವು. ಏನ ನಮ್ಮ ಸೂಲಿ ಕಲೆದಿತ್ತ ಇಟ್ಟದಲ್ಲ ಪಿದ ಹಿಡ್ದಲ್ಲ ಮಣ್ಣು ಪೊಯ್ಯಿ ಒಪ್ಪುಜಿ. ಯಾನಿತ್ತೆ ಅವೇನು ಬೇರೆ ದೀಪೆ ಗುಜ್ಜನ್ ರಡ್ಡು ಒಂಜಿ 4 5 ಚಮಚ ಎಣ್ಣೆ ಪಾಡೊಂಡೆ ಬಣಲೆಗ್, ಬೆಚ್ಚ ಆತಂಡು. 2 ಚಮಚ ಸಾಸಿಮೆ ಪಾಡಿಯಾನು. ಸಾಸಿಮೆ ಒಂಚೂರು ಜಾಸ್ತಿ ಇಪ್ಪಡು, ಗುಜ್ಜದ ಕ್ವಾಂಟಿಟಿ ಎಲ್ಲ ಜಾಸ್ತಿ ಉಂಡು, ಅಂಚ ಜಾಸ್ತಿ ಆಪುಂಡು. ಸಾಸಿಮಿ ಪಟ ಪಟ ಅವನಗ ರಡ್ಡು ಮುಂಚಿ ಪಾಡೊಂಡೆ ಅವು ಬ್ಯಾಡಗಿ ಮುಂಚಿ ಬೊಕ ರಡ್ಡು ಚಮಚ ಪಟ ಪಟ ಆಯಿನಿ ಸಾಸಿಮಿ 2 ಚಮಚ ಉರ್ದಬೇಳೆ ಪಾಡಲಿ ಉರ್ದಬೇಳೆ ಮಾತ್ರ ಕೆಂಪಾವಡು ಕೆಂಪಾಯಿ ಕೂಡಲೇ ಬೇರೆ ಸೊಪ್ಪು ಪಾಡಲಿ ಒಂಚೂರು ಫ್ರೈ ಮಲ್ಪಲೆ ಅವು ಪಟ ಪಟ ಒಂದು ಉಪ್ಪೋಡು ಹೂವು ನಮ್ಮ ಸಾಸಿಮಿ ನಾನು ಎಲ್ಲೇ ಸಾಸಿಮಿ ಪಾಡ್ದಿನಿ ಉಪ್ಪಾಡ್ದು ಅಂಚಾದು ಬೇಗ ಪಟ ಪಟ ಹಾಕೊಂಡು ಮಲ್ಲಾಡು ಒಂಚೂರು ಕಾಯಿರ ಟೈಮ್ ತಾಗುಂಡು ಅಂಚಾದು ಕಾಯಿ ಬೊಕ್ಕ ಉಪ್ಪಾಡು ಕಾಯಿ ಬೊಕ್ಕ ನಿಗುಲು ಉರ್ದು ಪಾಡಲಿ ಇತ್ತೆ ಒಂದು ಮಾತ ಮೂರು ದಿನ ನೀರು ಪಾಡ್ದಿನ ಕಲ್ಲಿಗೆ ಗುಜ್ಜದ ಕಲ್ಲಿಗೆ ನಾನು ಬೇರೆದಿ ಒಂದುಲ್ಲೆ ಬೇಗ ಬೇಯ್ಪುಂಡು ಬೊಕ ಮಸ್ತ್ ನೀರು ಪಾಡೊಡ್ಚಿ ಸುಕ್ಕ ಮಲ್ಪುನ ತಂಚಾದ ಮಸ್ತ್ ನೀರು ಪೊಡ್ಚಿ ಇತ್ತೆ ಸಮಾನಮ ಮಿಕ್ಸ್ ಅಪ್ ಮಲ್ಪುಗ ಅವೇನು ಮೋಪುಗ ಅಂಚಿ ಇಂಚಿ ಸಮ ಅವಡು ಒಗ್ಗರಣೆ ಸಮ ಮೋಪೋಡು ಅವು ಲಾಯ್ಕ್ ಮಿಕ್ಸ್ ಅಪ್ ಆವಡು ಒಗ್ಗರಣೆ ಇಜಿಂಡ ಅಲ್ಪ ಅಲ್ಪ ಒರಿಯುಂಡು ಒಗ್ಗರಣೆದ ಕಮ್ಮಿನ ತಾಗುಜ ಐಕ್ ಅಂಚಾದಲ ಐಕ್ ಮಲ್ತು ಮಿಕ್ಸ್ ಅಪ್ ಮಲ್ಪುಗ ಇತ್ತೆ ಮಿಕ್ಸ್ ಅಪ್ ಆಯಿನಿ ಐಕ್ ಒಂದು ಒಂಚೂರು ಮಂಜಲ್ ಪಾಡೊನ್ಲೆ ಬೇರೆಗ್ ಲಾಯ್ಕ್ ಹಾಪುಂಡು ಮಂಜಲ್ ಪಾಂಡ ಒಂತೆ ಉಪ್ಪು ಪಾಡಿ ಅನ್ ಕಡಲೆಗೆ ಉಪ್ಪು ಪಾಡ್ದೆ ಅನ್ ಅಂಚಾದು ಇತ್ತೆ ಉಪ್ಪು ಪಾಡ್ದಾಯಿನಿ ಕಡಲೆದ ನೀರು ನೆಕ್ ಪಾಡೊಂದುಲ್ಲೆ ಕಡಲೆದ ನೀರು ನಿಗಲ್ಡ್ ಇಜ್ಜಿಡ ನಿಗುಲ್ ಚಪ್ಪೆ ನೀರು ಪಾಡ್ಲೆ ಏನಡಿತ ಕಡಲೆದ ನೀರು ಉಂಡು ವೇಸ್ಟ್ ಅವರೆ ಬಲ್ಲೆ ಐಕ್ ಆತೆ ಪಾಡೊಂದುಲ್ಲೆ ಅನ್ ಆತೆ ನೀರು ಉಂಡು ಪುಳಿಲ ಯಾನ್ ಒಂಜಿ ಲೆಮನ್ ಸೈಜ್ ದಾತ್ ಪುಳಿ ನೀರುಡು ಪಾಡ್ದು ಕಲತ್ತದು ಯಾನ್ ಎಕ್ಕಿತೆ ಮೈತೊಂದುಲ್ಲೆ ಪುಳಿ ಆತು ಬೋಡ ಹಾಪುಂಡು ಪುಳಿ ಬೊಕ ಬೆಲ್ಲ ಸಮಾತ ಆಗೋಡು ಐತ ಗಡಿಕ್ ಇತ್ತ ಕಡಲೆ ಪಾಡ್ದು ಖಾಲಿ ಕಡಲೆದ ನೀರು ಪಾಡ್ದಿನ ಪುಳಿತ ನೀರ್ಲ ಪಾಡಿ ಕಡಲೆ ಬೊಕ್ಕ ಪಾಡ್ರೆ ಪೆಲಕಾಯಿ ಬೇಯ್ತಾಯಿನಿ ಸಾರಿ ಗುಜ್ಜ ಬೇಯ್ತಾಯಿನಿ ಪಾಡ್ನು 4 ಚಮಚ ಬೆಲ್ಲ ಪಾಡೊಂದುಲ್ಲೆ ಬೆಲ್ಲಲ ಪುಳಿಲ ನ್ಯೂಟ್ರಲೈಸ್ ಆವಡು ಕರೆಕ್ಟ್ ಬರೋಡು ಐತ ಒಂದು ಹದ್ದು ಇಜಿಂಡ ಸಮ ಪೂಜಿ ಬೊಕ್ಕ ಪುಳಿತ ನೀರು ಬೋಡಾಣ ಬೊಕ್ಕಲ ಪಾಡೋನಲ್ಲಿ ಬೆಲ್ಲಲ ಬೊಕ್ಕಲ ಪಾಡೋನಲ್ಲಿ ಸಮ ಗಡಿ ಕೊಯ್ತು ನೋಡು ಪುಳಿತ ನೀರ್ಲ ಬೆಲ್ಲಲ 4 ಚಮಚದ ಪಾಡಿಯಾನು ಕರೆಕ್ಟ್ ಅದು ಬೊಕ್ಕ ನಿಗಲೆ ಕಮ್ಮಿ ಆಣ ನಿಗುಲು ಪಾಡೋನ್ಲಿ ಇಂಚಾಪುಂಡು ತೂಲಿ ಹದ ಅವು ಒಂದು ಬಾಯಿ ಕೊಲ್ಪುನಾತು ಖಾರ ಪೊಡೋ ಪುಳಿ ಮತ ಹದ್ದು ಇತ್ತೆ ತುಲೆ ಯಾನ್ ಆತೆ ಕಡಲೆದ ನೀರಿಡಿ ಮಾತ್ರ ಪಾಡೋದು ನೀನು ಸಮ ಮಿಕ್ಸಪ್ ಮಲ್ತೊಂದುಲ್ಲೆ ದೇನ ಪುಳಿ ಬೆಲ್ಲ ಮತ್ತು ಸಮ ಮಿಕ್ಸಪ್ ಆವಡು ಸಮ ಮೊಪ್ಲೆ ಅಲ್ಲಿ ಈತ ನೀರು ಉಂಡು ಅಡಿಟ್ಟು ಒರಿದುಂಡು ಅವೇ ನೀರಿಡು ಬೇಯ್ತಂಡೆ ಯವು ಒಂಜಾತ ನೀರು ಪಾಡ್ನು ಬೊಡ್ಚಿ ಬೊಕ್ಕ ಒಂಚೂರು ನಿಗಲೆ ನೀರು ಕಡಲೆದ ಇಚ್ಚಿಡ ನೀರು ಪಾಡೋನ್ಲೆ ನಿಗುಲು ಯಾನ್ ಮುಚ್ಚಿದೀಯೆ ಮುಚ್ಚಿದಿದ್ದು ಇತ್ತೆ ಮಸಾಲ ಮಲ್ಪುಗ ಒಂಜಿ ಪ್ಯಾನ್ ಇಡು ಒಂಜಿ ಮೂಜಿ ಹಿಡ್ದು 4 ಚಮಚ ಎಣ್ಣೆ ಪಾಡೊಂಡೆ ಯಾನು ಒಂದೆಟ್ಟು ಮೊಕುಲು ಬ್ರಾಹ್ಮಿನ್ಸ್ನಗುಲು ಮಲ್ಪನ ಪಜ್ಜಿ ಸಾಮಾನು ಪಾಡುವೆರ್ ಸಾಸಿಮಿ ಮಾತ್ರ ಪಾಡು ಮುಂಚಿಲ ಸಾಸಿಮಿಲ ಯಾನ್ ಮಾತ್ರ ಪೂರ ಸಾಮಾನು ಪಾಡ್ದು ಮಲ್ತೊಂದುಲ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು ತೂಲೆ ಐತ ಬೊಕ್ಕ ಮುಂಚಿ 12 ಪಾಡಿ ಯಾನು ನಿಕುಲು ಒಂಚೂರು ಜಾಸ್ತಿ ಖಾರ ಪಾಡೋಣ ಜಾಸ್ತಿ ಪಾಡಿ ಒಂದು ಹದ ಖಾರ ಇತ್ತಂಡೆ ಎಡ್ಡೆ ಮುಂಚಿ ಬೊಕ್ಕ ಸಾಮಾನು ಮಸ್ತ್ ಕಾಯೋಡು ಪಂದಿಜ್ಜಿ ಗುಜ್ಜದ ಸುಕ್ಕೋಗು ಹದ ಕಾಯಿಂಡೆ ಯವು 1/4 ಚಮಚ ಮೆಂತೆ ಪಾಡಿ ಐಟ್ ಬ್ರಾಹ್ಮಿನ್ ಸ್ಟೈಲ್ ಮೆಂತೆ ಪೂರ ಪಾಡುಜೆರ್ ಯಾನ್ ಪಾಡೊಂದುಲ್ಲೆ ಬೊಕ್ಕ ಬ್ರಾಹ್ಮಿನ್ಸ್ ಅಟ್ಟಿಲ್ಲ ಅಂಚೆನೆ 2 ಚಮಚ ಯಾನು ಜೀರಿಗೆ ಪಾಡಿಯೆ ಮೆಂತೆ ಕಾಯೊಂದುಂಡು ಅಂಚಿಡು ಇಂಚಿಡು ಜೀರಿಗೆ ಪಾಡಿಯೆ ಪಂಡೆ ಯಾನ್ ಮೆಂತೆ ಒಂಜಿ ಸಮ ಕಾಯಡು ಬೊಕ್ಕದ ಮತ ಹದ ಕಾಯಿಂಡಲ ಮಲ್ಲೆಜ್ಜಿ ಬ್ರಾಹ್ಮಿನ್ಸ್ ಅಟ್ಟಿಲ್ಲ ಯಾನ್ ಬ್ರಾಹ್ಮಿನ್ಸ್ನವ್ರು ಮಲ್ಪುನ ಅಲ್ಪನೆ ಕುಲ್ಲುದು ಕಲ್ದಿನ ಅಂಚಿನ ಅಟ್ಟಿಲುಂದು ಅಂಚಾದ ಯಾನ್ ಪರ್ಫೆಕ್ಟ್ ಆದ್ ಮಲ್ಪರೆಗ್ ಎಂಕ್ ಈಸಿ ಆಪುಂಡು 6 ಚಮಚ ಕೊತ್ತಂಬರಿ ಪಾಡೊಂದುಲ್ಲೆ ಯಾನ್ ಮಾತ್ರ ಅದಾಯ್ ಪನ ಕ್ವಾಂಟಿಟಿ ಜಾಸ್ತಿ ಉಂಡು ಗುಜ್ಜದ ಅಂಚಾದ್ ಈಗ ಒಂಜಿ 5 6 ಚಮಚ ಪಾಡ್ಲಿ ಕೊತ್ತಂಬರಿ ಎಡ್ಡೆ ಆಪುಂಡು ಸಾಮಾನು ಕಮ್ಮಿ ಆಂಡಲ ಎಡ್ಡೆ ಆಪುಜಿ ಒಂದೊಂಚೂರು ಪೊತ್ಪುಲೆ ಪನ್ನ ಮಸ್ತ್ ಕೆಂಪು ಪಂದ್ಲ ಇಜ್ಜಿ ಹದ ಪಜ್ಜಿ ಇತ್ತುನ ಒಂದು ದಾಲ ಆಪುಜಿ ಗುಜ್ಜದ ಸುಕ್ಕೋಗು ಪಜ್ಜಿ ಸಾಮಾನೆ ಪಾಡುವೆರ್ ಆಂಡ ಯಾನ್ ಫ್ರೈ ಮಲ್ತು ಪಾಡುವೆ ಎಡ್ಡೆ ಆಪುಂಡು ಒಂದು ಡಿಫ್ರೆಂಟ್ ಆಪುಂಡು ಇತ್ತೆ ಒಂತೆ ಅವು ಪರ ಪರ ಅದು ಹಗುರವನಗ ಕೊತ್ತಂಬರಿ ಮತ ಒಂದೊಂತೆ ಕರಿ ಲೀವ್ಸ್ ಪಾಡೊನ್ಲಿ ಬೇರ್ ಸೊಪ್ಪು ಒಂದುಲೊಂತೆ ಫ್ರೈ ಆಂಡ ಯವು ಒಂಜಿ ಇಡೀ ತಾರಯ ಒಂಜಿ ಗಡಿ ಗಡಿ ಇಡಿಯತ್ತು ಒಂಜಿ ಗಡಿ ತಾರೈನ ಮಲ್ಲ ಗಡಿ ಪಿರೆದೀತೆ ಆತು ಬೋಡಾಪುಂಡು ಆತು ಗುಜ್ಜೋಗು ಒಂಜಿ ಸುಮಾರು ಉಂಡು ಆಯ್ತಾ ಕ್ವಾಂಟಿಟಿ ಸುಮಾರು ಆತಂಡು ಒಂಚಿನ ಆಲ್ರೆಡಿ ಮಿಕ್ಸಿ ಪಾಡೊಂದು ಈ ಸಾಮಾನ್ಲ ಪೂರ ಮಿಕ್ಸರ್ಗೆ ಪಾಡ್ದು ಪೊಡಿ ಮಲ್ಪೋಡು ಒಂತೆ ತರಿ ತರಿ ಪೊಡಿಯ ಓಡು ಚಟ್ನಿದ ಲೆಕ್ಕ ಅವರೆ ಬಲ್ಲಿ ಒಂಚೂರು ಮಿಕ್ಸಿಡ್ ತಿರ್ಗ ತಿರ್ಗದು ಪೊಡಿ ಮಲ್ಪಲಿ ತರಿ ತರಿ ಬರೋಡು ಇಂಚ ಲಾಯ್ಕ್ ಆವಡು ಕೈಕ್ ತಿಕ್ಕನಾಗ ಪೊಡಿ ಪೊಡಿ ಇಪ್ಪೊಡಲ್ಲ ಇಂಚ ಚಟ್ನಿದ ಲೆಕ್ಕ ಅವರಿಗೆ ಬಲ್ಲಿಯೋ ಪಲ್ಸ್ ಹಿಡ್ದು ತಿರ್ಗೋಡು ನೀವು ಬೊಕ್ಕ ಅಡಿ ಮೇಲೆ ಮಲ್ತದಂತೆ ಚಮಚ ಪಾಡ್ದು ಅಡಿತ ಸಾಮಾನು ಮಿತ್ತು ಮಿತ್ತದ ಮತ ಅಡಿಗೆ ಪಾಡ್ದು ಅಂಚ ಲಾಯ್ಕ್ ಮಲ್ಪೋಡು ಇತ್ತೆ ತೊಲೆ ಗುಜ್ಜ ಲಾಯ್ಕ್ ಬೇಯ್ದಂಡು ಇತ್ತೆ ತೊಲೆ ಸ್ಮೂತ್ ಆತನ ಆತೆ ನೀರಿಡು ಸ್ಲೋ ದೀಲೋ ದಿವೋಡು ನೀವು ಫಸ್ಟ್ ಅಂತೆ ಫಾಸ್ಟ್ ದೀದು ಬೊಕ್ಕ ಸ್ಲೋ ದಿವೋಡು ಲಾಯ್ಕ್ ಬೇಯ್ಪುಂಡು ಅವು ಆ ಸಿಕ್ಕಿಕ್ಕೆ ಬೇಯ್ಪುಂಡು ಬೊಕ ಒಂದು ಪಕ್ಕ ಬೇಯ್ಪುಂಡು ಗುಜ್ಜದಲ್ಲ ಲೇಟ್ ಆಪುಜಿ ಇತ್ತೆ ಆನು ಕಡಲೆ ಪಾಡುವೆ ಆ ಕಡಲೆಯನ್ನು ಬೇಯ್ಪದಿತ್ತೀನಿ ನೀ ಗುಜ್ಜೆ ಬೇಯ್ತಿ ಬೊಕ ಪಾಡೋಡು ಆಯ್ತಾ ದುಂಬು ಪಾಡ್ರೆ ಬಲ್ಲಿ ಮರ ಕಟ್ಟಿಲೆಕ್ಕ ಹಾಪುಂಡು ಅಂಚ ದುಂಬು ಪಾಡ್ರೆ ಬಲ್ಲಿ ಇತ್ತೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ಎಲ್ಲ ಕೈ ಕಟ್ ಮಲ್ತು ಒಂದೇ ಆನು ಗುಜ್ಜೆ ಕಟ್ ಮಲ್ಪ ನನಗೂ ಜಾಗ್ರತೆ ಐತೆ ಲಾಯ್ಕ್ ಮಲ್ತು ಬ್ಯಾಂಡೇಜ್ ಪಾಡ್ನು ಸುಮಾರು ಕಟ್ಟಾಂಡು ಶಾರ್ಪ್ ಇತ್ತುಂಡು ಅವು ನೈಫು. ಅಂಚಾದ್ ಬೊಕ್ಕ ಮಿಕ್ಸ್ ಅಪ್ ಮಲ್ಪಲೆ, ಲಾಯ್ಕ್ ಮಲ್ತ್ ಮಿಕ್ಸ್ ಅಪ್ ಮಲ್ಪಲೆ. ಅಂಚಾದ್ ಕಡಲೆಲ ಒಂತೆ ಉಂದುಲ ಒಂಜಿ ರಡ್ಡ್ ಸೆಕೆ ಬರೋಡು ಕಡಲೆ ದೊಟ್ಟುಗು ಗುಜ್ಜೆ. ಅವು ಇತ್ತೆ ಮುಚ್ಚಿ ಇದೊಂಜಿ ರಡ್ಡ್ ಸೆಕೆ ಬನ್ನ ಮುಟ್ಟ ವೆಯ್ಟ್ ಮಲ್ಪುಗ. ಪನ ಚೂರು ಬೇಯೋಡು, ಸಮ ಒಟ್ಟುಗು ಬೇಯೋಡು, ಐತ ರುಚಿ ತಿಕ್ಕೋಡು. ಕಡಲೆ ಎಲ್ಲ ಗುಜ್ಜೆದಲ್ಲ ಮಿಕ್ಸ್ ಅಪ್ ಆದ್ ಇತ್ತೆ ಹಿಂಗದ ವಾಟರ್ ಪಾಡೊಂದು ಲೇನ್ ಪನ ಹಿಂಗದ ನೀರು ಅವು ಸುಮಾರು ಪಾಡೊನ್ಲೆ, ಒಂತೆ ಜಾಸ್ತಿಯೇ ಚೂರು ಪಾಡ್ನತ್ತು. ದಾಯಿ ಪನ್ನಗ ಅವು ಹಿಂಗೆ ಒಂಚೂರು ವಾಯಿ ಕೊರ್ಪುಂಡು ಕಡಲೆ ಎಲ್ಲ ಗುಜ್ಜಲ. ಹಿಂಗೆ ವಾಟರ್ ಮಸ್ಟ್ ಪಾಡೊಡಿ. ಪಾಡ್ದು ಸಮ ಮಿಕ್ಸ್ ಮಲ್ಪಲೆ, ಅವ್ಲು ಒಂಚೂರು ಬೇಯೋಡು. ಅಂಚನೆ ಸುಮಾರು ಪೊರ್ತುಂದು ಕಡಲೆ ಹಿಂಗೆ ಬೇಯಂದು ಉಂಡು. ನೀರು ಅಡಿಟ್ ಉಂಡು ತುಲಿ, ಆ ಕಡಲೆ ತೆಕ್ಕಡ್ ಪಾಡ್ದಿನನೇ ನೀರು. ದಾಯಿ ಪನ್ನ ಆಜಿ ಇದೇ ಪನ್ನ ಗುಜ್ಜೆ ಸಿಕ್ಕೆಕ್ಕೆ ಬೇಯ್ಪುಂಡು. ಕಡಲೆ ಆಲ್ರೆಡಿ ಬೇಯ್ದನು. ಇತ್ತೆ ಈ ಪೊಡಿ ನೆಕ್ಕ ಪಾಡೊಂದುಲ್ಲೆ. ಪೊಡಿ ಲಾಯ್ಕಾದು ಪಾಡ್ದು ಸಮ ಮಿಕ್ಸ್ ಅಪ್ ಆವೊಡು, ಸಮ ಆವೊಡು ಮಿಕ್ಸ್ ಅಪ್. ಬೊಕ ಹದಾ ಖಾರ ಆತುಂಡು. ಒಂದು ಖಾರ, ಉಪ್ಪು, ಪುಳಿ, ತೀಪೆ ಮಾತ ಕರೆಕ್ಟ್ ಉಂಡು ಒಗರ್ನೆ ಮಾತ. ಅಂಚಾದ್ ಈ ಹದ್ದಡೆ ಮಲ್ಪುಲೆ. ಚೂರು ಮಲ್ಪೊರ್ಡ ಚೂರು ಪಾಡೊನ್ಲೆ ಸಾಮಾನು ಮಾತ. ಅತಡಿ ಪೊಡಿ ಮಲ್ದಿನೇನು ಬೊಕ ಕಟ್ಟದು ಜಾರಡ್ ಪಾಡ್ದು ಫ್ರಿಜ್ ಇಡ್ಲ ದೀವೊಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಇತ್ತೆ ಲಾಯ್ಕ್ ಮಲ್ತ್ ಬೀರಾಗ ನಮ್ಮ ಲಾಯ್ಕ್ ಮಿಕ್ಸ್ ಅಪ್ ಆವೊಡು. ಅವು ನೀರ್ಲ ತುಲೆ ಮಿಕ್ಸ್ ಅಪ್ ಆದ್ ಲಾಯ್ಕ್ ಆಜಿದುಂಡು. ಐತೊಟ್ಟುಗು ಒಂತೆ ಪಸೆ ಉಂಡು. ನೀರು ಕಮ್ಮಿ ಆಂಡ ಪಾಡೊನ್ಲಿ ಈ ಸ್ಟೇಜ್ಡ್. ಅಲ್ಲಿ ಯಾನ್ ಪಾಡ್ದಿನ ಕಡಲೆದ ನೀರು ಅಂಚನೆ ಉಂಡು. ಬೊಕ ತುಲೆ ಒಂದು ಆಜಿದುಂಡು, ಲಾಯ್ಕ್ ಪಸೆ ಪಸೆ ಉಂಡು. ಇತ್ತೆ ಯಾನ್ ಮಿಕ್ಸ್ ಅಪ್ ಮಲ್ದೆ ಲಾಯ್ಕ್ ಆದ್. ಉಂದೇನಿತ್ತೆ ನಮ್ಮ ಬೇರೆ ಬಿಡೋಡು ಒಂತೆ ಪೊರ್ತು. ನೀರು ಇಜ್ಜಿಡ ನಿಗ್ಲ ಅರ್ಧ ಲೋಟೆ ಒಂಜಿ ಲೋಟೆ ನೀರು ಪಾಡೊನ್ಲೆ. ಬೊಕ್ಕ ಸಮ ಬೇಯನಗ ವಾಜಿ ಉಂಡು. ಎಂಕಿತೆ ಈತೆ ನೀರು ಇಯ ಉಂಡು ಕಡಲೆದ ಅಡಿಟ್ ಪಸೆ ಇತ್ತಿನ. ಲಾಯ್ಕ್ ಸೆಟ್ ಮಲ್ತೆ, ಸೆಟ್ ಮಲ್ತದಿತ್ತೆ ಬೇರೆ ದೀವೊಂದುಲ್ಲೆ ಕೂಡ ಮುಚ್ಚಿ ದೀಪೆ. ಲಾಯ್ಕ್ ಅದು ಸಿಕ್ಕಿ ಅದು ಲಾಯ್ಕ್ ಬೇಯ್ತು. ಅವು ಸಮ ಬೇಯ್ತು ಬೊಕ ನಿಕಲ್ನ ಹಾಳಾಪುಂಡು, ಪರಂಗುಂಡು, ಒಂತೆ ವಾಸನೆ ಅರ್ಪುಂಡು. ಅಂಚ ಸಮ ಬೇಯೋಡು. ಪೆಲಕಾಯ್ದ ಸುಕ್ಕ, ಗುಜ್ಜದ ಸುಕ್ಕ ಫಂಕ್ಷನ್ ಸ್ಟೈಲ್ ರೆಡಿ ಆತುಂಡು. ಕಮ್ಮೆನ ಆತುಂಡು. ಟೆಂಪಲ್ಡ್ ಪೂರ ಸಿಕ್ಕುನ ಸ್ಟೈಲ್ ರೆಡಿ ಆತುಂಡು. ಅಂಚ ನಿಕು ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಬೊಕ ಶೇರ್ಲ ಮಲ್ಪಲೆ ಈ ರೆಸಿಪಿನ. ಸಬ್ ಟೈಟಲ್ ಪಾಡ್ದಿನ ರೆಸಿಪೀಸ್ ಮಾತ ನಿಗಲ ಫ್ರೆಂಡ್ಸ್ ಬೊಕ ಬೇತೆ ತುಳು ಬರಂದಿನಗಲೆ ಪೂರ ಶೇರ್ ಮಲ್ತದ ಇಂಕ ಆಯ್ನ ಸಪೋರ್ಟ್ ಮಲ್ಪುವರ್ ಪಂದ್ ಎನ್ನುವೆ. ಅಲ್ಲಿ ಗುಜ್ಜದ ಸುಕ್ಕ ರೆಡಿ ಆತುಂಡು. ಕಡಲೆ ಎಲ್ಲ ಗುಜ್ಜದ ಸುಕ್ಕಲ ಕಮ್ಮೆನ ಆತುಂಡು. ರಡ್ಡ್ ದಿನ ತಿನ್ನೋಲಿ ನಿಗಲೆ ದೀದ ದಾಲ ಆಪುಜು. ಅಂಚನೆ ವಿನು ಶೆಟ್ಟಿಸ್ ವರ್ಲ್ಡ್ ಪಂದ್ ಚಾನಲ್ ಸಪೋರ್ಟ್ ಮಲ್ತೊಂದು ಉಲ್ಲಾರ್. ರಡ್ಡ್ ಚಾನಲ್ ಮಲ್ಪಲೆ, ನನ್ನ ಲಾಗ್ಸ್ ಪೂರ ಮಲ್ಪುಗ, ಬ್ಲಾಗ್ಸ್ ಪೂರ ಮಲ್ಪೊಡು ಪಂದ್ ಉಲ್ಲೆ ಯಾನ್. ಅಂಚನೆ ನಿಗಲ್ ಇಷ್ಟ ಆಂಡ ಇಂಕ್ ಲೈಕ್ಲ ಮಲ್ಪಲೆ, ಲೈಕ್ ಬಟನ್ಲ ಪ್ರೆಸ್ ಮಲ್ಪಲೆ, ನೋಟಿಫಿಕೇಶನ್ ಆಲ್ ಮಲ್ಪಲೆ, ನೋಟಿಫಿಕೇಶನ್ ಬರ್ಪುಂಡು ನಿಗಲೆಗ್. Thank you.